ಫ್ರೆಂಡ್ ಸರ್ಕಲ್ ಹೆಚ್ಚಿನಕ್ಲಿಕ್ಕೇನು ಬಯ್ಯನಗ ಕುಲ್ಲುಗಾನ ಅಂತ ಸುರುಕೇನು ಕಂದಾಜ ಒಂದಿಜ್ಜ ಬೊಕ್ಕ ಗೊತ್ತಾಂಡು ಉಂದಕ್ಕೆ ಕೇಳಂದುಲ್ಲೇರಂದು ಪರ್ರೆ ಪೋಯ ಮಾಡದನ ಒಂಜಿ ನಾಮನೆ ಹಾಕೊಂಡು ಕುಲ್ಲುಗಾನ ಕೇಳಿದನ ಒಂಚೂರು ಹೈ ಕ್ವಾಲಿಟಿ ತಿಕ್ಕೊಂಡು ಬಯ್ಯನಿಗೆ ಎರಡಲ್ಲ ಫ್ರೆಂಡ್ ನಕ್ಲು ಫೋನ್ಗೆ ಆನ್ಸರ್ ಕೊಡ್ಚೇರ್ನಾಡ ಮಡದನಿ ಫೋನ್ ಮಲ್ತು ಕೇಂದ್ರಡು ಕೋಡೆ ಮಾರಾಯನಿಕ್ 4 ಸಾರಿ ಫೋನ್ ಮಲ್ತೆ ನಿನ್ನ ಆನ್ಸರ್ ಇಜ್ಜಾತ ಓಲು ಕುಲ್ಲದಿತ್ತ ಪರ್ಪುನ ಫ್ರೆಂಡ್ ಸರ್ಕಲ್ ಎರಡಲ್ಲ ಪರಂದು ನಾಯಿ ಬಕ್ಕ ಮತ್ತೆ ಜಾಯಿನ್ ಆಯ್ತ ಆಯ್ಕೆ ಪೆಪ್ಸಿ ಜಿನ ಕೋಲ ಪಾಡ್ದು ಕೊಡು ನಮ್ಮಲ್ಲ ಗ್ಲಾಸ್ ಪತ್ತೊಂದು ಅಕ್ಲೆನ ಮೋನೆ ನಿಂಚ ತೂವರೆಂಡು ದಾದಾ ಮಿಕ್ಸ್ ಮಲ್ದಾರ ದಾದಾ ವಾಸನೆ ಬರ್ಕೊಂಡು ಮಾರೆ ಮಿಕ್ಸ್ ಮಲ್ದಾರ ನಿಕ್ಲೆ ನಂಬರ್ ಆಪಜಪ್ಪ ಪಣ್ಣದ ಗ್ಲಾಸ್ ಅವಲೇದಿ ಪರಂದೆ ಪೋಪೆ ಊರ್ದ ಜವನಿಯರು ಊರ್ದ ಬಾರ್ಗ ಪೋಪಿಚ ದಾಯ ಪಣ್ಣದ ಬಯ್ಯನಗ 5 ಗಂಟೆ అనగా ಬಾರ್ದ ದೂರೋಡು ಕೆಲವದಾಕ್ಲೇನ ದೃಷ್ಟಿ ಬಾರ್ದ ಬಾಕಿಲ್ದ ಅಂಚಿಪ್ಪುನು ಏರು ಉಲಾಯಿ ಪೋಪೇರು ತೂಂದಿಪ್ಪೇರು ಏರು ಆಂಡಾಲ ಗುರುತು ಹಾಕ್ಲೆ ಪೋಯ್ ಪೆಟ್ಟಿಗೆ 10 ನಿಮಿಷ ಹಾಕ್ಲೆ ನಾಡ್ದು ಹಾಕ್ಲೇನ ಟೇಬಲ್ ಬೋದು ಜಾಯಿನ್ ಆಪೇರು ಬಿಲ್ ಡಬಲ್ ಮಲ್ಪೇರು ಅಂಚ ಪೋಡಿದು ಜವನಿಯರು ಊರ್ದ ಬಾರ್ಗ ಪೋಪುಜೇರು ಬರಿತ ಊರ್ದ ಬಾರ್ಗ ಪೋದು ಕುಲ್ಲುನು ಅವಲೇರ್ಲ ಗುರುತದಾಕ್ಲೆ ತಿಕ್ಕುಜೇರು ಪರ್ಪುನ ಫ್ರೆಂಡ್ ಸರ್ಕಲ್ ಎರಡಲ್ಲ ಪರಂದು ನಾಯನ ಬಾರ್ಗ ಮೀನಿಲೆ ತಂದು ಪೋಡುನಾಗ ಐ ಡಬಲ್ ವಿಲ್ ಮಲ್ಪಾವೆ ಎಂಚ ಪಡಂದ ಫಸ್ಟ್ ಪೋಯ್ ಬೆಟ್ಟಿಗೆ ಡ್ರಿಂಕ್ಸ್ ಆರ್ಡರ್ ಕೊರ್ಪೇರು ಐತೊಟ್ಟಿಗೆ ಒಂಜಿ ಕಬಾಬ ಮೀನು ಫ್ರೈ ಏನಂಡಲ್ಲ ಒಂಜಿ ಆರ್ಡರ್ ಕೊರ್ಪೇರು ಡ್ರಿಂಕ್ಸ್ ಸುರುಕು ಬರ್ಪುಂಡು ಉಪ್ಪಾಡದೊಟ್ಟಿಗೆ ಬೊಕ ತೆಕ್ಕರದೊಟ್ಟಿಗೆ ಡ್ರಿಂಕ್ಸ್ ಅರ್ಧ ಪರ್ದು ಮೆಕ್ಲೆ ಟೈ ಆನಾಗ ಆರ್ಡರ್ ಕೊಡ ಚಿನ್ನ ಕಬಾಬು ಚಿಲ್ಲಿ ಏನಂಡಲ್ಲ ಬರ್ಪುಂಡು ಒಂಜಿ 2-3 ಐಟಮ್ ಬರ್ಪುಂಡು ಮೆಕ್ಲ ಅಪಗನೆ ಬೋವಂಡಲ ಒಂಜಿ ಪಾತ್ರೆ ಮೆಕ್ಲು ಸ್ಟಕ್ ಆದಿಪ್ಪೇರು ಒಂಜಿ ಕಬಾಬುದ ಪೀಸ್ ಪತ್ತೊಂದು ಬಾಯಿ ಮುಟ್ಟ ಕೊನಪುನು ಪಿದಾಯಿ ಕೊನಪುನು ಕೊನಪುನು ಪಿದಾಯಿ ಕೊನಪುನು ತಿನಾಯರು ಐನು ತೂತು ಡ್ರಿಂಕ್ಸ್ ಮಲ್ಪಂದೆ ಇಡೀ ಪ್ಲೇಟ್ ನಕ್ಕದು ಐಟ್ ರೆಸಲ ಬರಿದಿಪ್ಪುಚಿ ಬೊಕ ಮೆಕ್ಲೆ ಗೊತ್ತಿಲ್ಲ ಇಪ್ಪುಜ ಖಾಲಿ ಕೈಟಿತ್ತಿನ ಖಾಲಿ ಕಬಾಬೆ ಮೆಕ್ಲೆ ಎಗ್ಗತ್ತಿ ಬೊಕ್ಕ ಅಂಚನೆ ಬಿಲ್ಲು ಪೂರ ಬತ್ತಿ ಬೊಕ್ಕ ಬಿಲ್ಲು ಬರ್ಕೊಂಡು ಬಿಲ್ಲು ಬಂದಾಗ ಆಯನ ಸ್ಟೈಲ್ ಉಂಡು ನಾ ಮರೆ ಯಾನೊಂಜಿ ಅರ್ಧ ಫ್ರೈಡ್ ರೈಸ್ ತಿಂತೆ ಇಂದ ಎನ್ನ ಕಾಸು ಪಡ್ದಾಯ ಕೊರಡು ತೂವರೆ ಪಡಂದ್ರೆ ಹೈಯೆಸ್ಟ್ ಕಾಸ ಆಯನ ಆದಿಪ್ಪುಂಡು ಬಿಲ್ಲು ಅಂಚೆ ತತ್ರಿಲ್ಲ ಪರಂದ ಆಯನ ಬಾರ್ಗ ಮಿಂಗ್ಲೆ ತಂದು ಪೋಡ್ಚಿ ಹೆಚ್ಚಿನ ಇಲ್ಲಲು ಬಡಿದಿ ಒಂಜಿ ಪಾತೆರ ಪನ್ಪೇರು ಕಂಡನ್ಯಾಗ ಈರು ಎತ್ತು ಬೋಡನಲ್ಲ ಪರ್ಲೆ ಮಾರ್ರೆ ಆಂಡ ಇಲ್ಲಡೆ ಕೊನತ್ತು ಪರ್ಲೆ ಬಾರ್ಡ್ ಅಲ್ಪ ಮುಲ್ಪ ಗಡಂಗಡು ಮಾತ್ರ ಪರವಡ್ಚಿಂದು ಸತ್ಯಂದ ಏನಿದು ಕಂಡನಿ ಇಲ್ಲಡೆ ಪತ್ತೊಂದು ಬರ್ಪೆ ಒಂಜಿ ಮೂಜಿ ಪೆಗ್ಗ ಆನಗ ಬಡಿದಿ ಮೆಲ್ಲ ಬತ್ತು ಪಂಡ್ರಂಡು ಅಂದೇ ಎನ್ಕೊಂಜಿ 500 ರೂಪಾಯಿ ಬೋರ್ಡ್ ಇತ್ತು ಅದಾಗ ಈ ಕಂಡಾನಿ ಪನ್ಪನ ಮರತದು 500 ಪಾತನು 1 ಸಾರ ಬೆತ್ತು ಕೊರ್ಪೆ ಒಂಜಿ ಸಾರ ಕೈಕ್ ತಿಕ್ಕಿನ ಮೆಲ್ಲ ಸೆರಂಗಣಿಂಚ ಕಟೊಂಡೇರು ಬೊಕ್ಕಸರು ಮಲ್ತೆ ನೇ ಏತು ಪರಪಣಿ ಯಾವಿಯ ಉಂತಲೇ ಏತು ಪರಪಣಿ ಇದು ಎಂಚಿನವುದು ಪಡ್ದು ಆಯನ ಅಡೆಗೆ ಟೈಯ ಮೂಜೆ ಪೆಗ್ಗಿಡ ಅಡೆಗೆ ಅಂಚ ತತ್ತಿಲ್ಲ ಇಲ್ಲಡೆ ಕೊಡತು ಪರ್ನಾಗ ಕಿಸೆ ಕಾಲಿಪ್ಪಾಡು ಡ್ರಿಂಕ್ಸ್ ಮಲ್ಪನಕ್ಲೆನೆ ದೊಡ್ಡು ಒವ್ವೇ ಸೀಕ್ ಪನ್ಲೆ ಅಕ್ಲೆನ ಮರ್ದಿಪ್ಪನ ಒಂಜಿ 90 ಪಾಡ್ಲೆ 60 ಪಾಡ್ಲೆ ಬಾರಿ ಎಡ್ಡೆ ಹಾಕೊಂಡು ಇರು ಸರಾಪಾರ ಸುರುಕೆ ಎನ್ನ ಫ್ರೆಂಡ್ ಸರ್ಕಲ್ ನಕ್ಲೆ ಯಾನ್ ಪೋನಾಗ ಎನ್ಕೊಂಜಿ ಗ್ಲಾಸ್ ಕೊರಿ ರಾಜಸೇರೆ ಪರ್ಲೆ ಮಾರೇರೆ ದಾಲಾಪುಜಿ ಪರ್ಲೆ ದಾಲಾಪುಜಿ ಜೂ ಗೆಡ್ಡೆ ಅಂದ ಆಕ್ಲೆ ಪಂಡೇರ್ ಪಡದೆ ನಾನು ಒಂಜಿ ಗ್ಲಾಸ್ ಇಂಚ ಪರಿಮಳ ಎತ್ತಂಡೆ ಒಂದು ನಮನೆ ಆಂಡಲ್ಲ ಫ್ರೆಂಡ್ಸ್ ನಕ್ಲೆ ಒತ್ತಾಗ ಪರಿಯ ಒಂಚೂರು ಪರಿಯ ಪೂರ ಗ್ಲಾಸ್ ಆಂಡ್ ಖಾಲಿ ಆಯ್ಬಿಟ್ಟಿಗೆ ಏನ್ಕ ಯಾರು ಮಾಡಿ ಇನ್ನು ಮಾರೆ ಎನ್ನ ಮಂಡೆ ತಿರ್ಗೊಂದುಂಡು ಒಂಜಿ ನಮನೆ ಒಂದುಂಡು ಮಾರೆ ಅದು ಐಕೆ ಫ್ರೆಂಡ್ ನಕ್ಲೆ ಪೂರ ಕಾಕ ತೆಲ್ಪರ ಹೆಸರು ಮಲ್ತೆ ಮಾಡಿ ತೆಲ್ಪುಣ ಏನ್ಕ ತರೆ ತಿರ್ಗೊಂದುಂಡು ಮಾರೆ ನಿಖಲ್ ತೆಲ್ತೊಂದುಲ್ಲಾರ ಎಂಚಿನ ರಾಜೇಶ್ವರಿ ತರೆ ತಿರ್ಗಾರೆ ಇರೀಗ ಪಾಡ್ದನೆ ಕೊಕ್ಕೋಲತ್ತ ಪರಂದು ನಕ್ಲೆಗೆ ಪರ್ಪ ನಕ್ಲೆ ನಡು ಒವ್ವೇ ಗ್ಲಾಸ್ ಕೊರ್ನಲ್ಲ ಅಕ್ಲೆಗ್ ಗಂಗಸರ ಪಡಂದ ಅವೇ ಒಂಜಿ ಅಮಲ ಆವದ್ದು ಯಾನು ಗಂಗಸರ ಪರಂದುಲ್ಲೆ ಮಾಡಿದೆ ಬೊಕ್ಕ ಪರ್ಪ ನಕ್ಲೆನ ಒಟ್ಟುಗು ಪರಂದು ನಾಯಕುಲ್ಲಿ ಅಂದ ಆಯ್ ಬಾರಿ ಮಲ್ಲ ಬುದ್ಧಿವಂತೆ ಆಪೆ ದಯ ಪಡಂದ ಪರಿ ಬೊಕ್ಕ ಎಡ್ಡೆಡ್ಡೆ ವಿಚಾರಲು ಎಡ್ಡೆಡ್ಡೆ ಒಂಜಿ ಆಲೋಚನೆ ಪರ್ಪ ನಕ್ಲೆನ ಮೈಂಡ್ ಇಡು ಬರ್ಪುಂಡು ಆ ಪಾತ್ರ ಕೇಂದ್ರ ಆಯ್ ಜ್ಞಾನಿ ಆಪೆ ಅಂಚ ನನಗೆ ಏರಿಗೆ ಮಾತ ಮಂಡೆ ಎಡ್ಡೆ ಬಲಿಪೋಡ ಜ್ಞಾನಿ ಆವರೆ ಉಂಡ ಪರ್ಪನಕ್ಲೆನೊಟ್ಟಿಗೆ ಕುಲ್ಲೆ ಪರ್ಜಿಂಡಲ ಮಲ್ಲ ಪರ್ಪನಕ್ಲೆನೊಟ್ಟಿಗೆ ಕುಲ್ಲುಲೆ ಸೊ ಅಂಚದ ಎನ್ಗೆ ತೆಲಿಪಾರೆ ಬರ್ಪುಜಿ ಪ್ರಯತ್ನ ಮಲ್ಪುನು ದಯಪಂಡ ಎನ್ನ ಒಂಜಿ ಮುರನಿ ಫ್ರೆಂಡ್ಗೆ ಆನಿ ಕೇಂಡೆ
ಇಂಚ ಮರ ಕಾಮಿಡಿ ಅನ್ನ ಮಲ್ತಿದ್ದ ತುಯ್ಯಾರ ಇಂಚಾಂಡು ಯಾಕಂದ್ರೆ ಓಕೆ ಆಡು ನಾನು ಬಣ್ಣೆ ಒಂಚೂರು ನಾನು ತೆಲ್ಕೆ ಬತ್ತಂಡ ಒಂಚೂರು ಬತ್ತಂಡು ತೆಲ್ತಾರ ಇಂಚ್ ಹೌದಾನೆ ಈಗ ಪಿರೋಡ್ದು ತೆಲಿಪಿರತ್ತಿ ಬೊಕ್ಕ ಎಂಕುಲ್ದಾಯ ತೆಲಿಪುನ ಕೇಳಿ